ಒಂಜಿ ಕಡೆ ಮಲ್ಲ ಅವಕಾಶ ಬೊಕ್ಕೊಂಜಿ ಕಡೆ ಬಾಲೆ ಆನಿ ಬಾರಿ ಗಬ್ಬುದಾರೆ ಇಂದು ಬತ್ತಿ ಜಾತೆ ದಾಯಿ ಏನನು ಮರ್ಯಾದೆ ದಿಪ್ಪರಿಲ್ಲ ಬತ್ತೀರಾ ಅಂದ್ ಐಟಿ ನಿಕ್ಲು ತೂಡು ಜಗದೀಶ್ ಸರ್ ಅಪ್ಪ ಎಂಚಿನ ಆರ್ಭಟ ಫಸ್ಟ್ ಲೆಕ್ಕ ಮಾಡೊಂದಿತ್ತಾರೆ ಏತ್ ಬುಡ್ಪೇರಿಂದ ಸತ್ಯವಾದ ಬಂದ್ರೆ ಟೆಲಿಕಾಸ್ಟ್ ಆಪನೊಂದು ಗೊತ್ತೇ ಈ ತರ ಇನಿ ಮೀತೆ ಮೀದು ಬರ್ತಾರ ಯಾನು ಒಂಜಿ ಪ್ರತಿ ಕಾರ್ಯಡ್ಲ ಮಾಲಿಂಗೇಶ್ವರ ದೇವರನ್ನ ತಂದಿತ್ತೆ ಮಾಲಿಂಗೇಶ್ವರ ದೇವರೇ ನನ್ ಖಾತೆ ದೋಸ್ತ ಪರಂದಿತ್ತು ಯಾವ್ದಕ್ಕೂ ವರಿ ಮಾಡ್ಕೋಬಾರ್ದು ಆಟ ಆಡ್ಬೇಕು ಎಂಜಾಯ್ ಮಾಡ್ಬೇಕು ಅಷ್ಟೇ ಸೋಲು ಗೆಲುವು ಆಮೇಲೆ ದೋಸ್ತ ಬತ್ತಿ ಉಕ್ಕ ನಿಕ್ಲು ಬೆಡ್ರೂಮ್ ಜೊತೆ ಜಾರ ಆ ಬೆಡ್ ಜೊತೆನ ಜಗದೀಶ್ ಸರ್ ಪೋಯಿರ್ ರಂಜಿತ್ ಪೋಯಿರ್ ಶೋಭಾ ಪೋಯಿರ್ ನಿಕ್ಲ ಮೈಂಡ್ ಡೋರ್ ಅವೇ ಲೆಕ್ಕಾಚಾರ ಕುಲ್ದಿನ ರಜತ್ ಮುಕ್ಷಿತನಕ್ಕೆ ಫ್ರೆಂಡ್ ಆಪೇರು ಇಂಚ ಪೂರ ಯೋಚನೆ ಮಾಡ್ಕೊಂಡಾಗ ಅಂಚನೆ ಅಂಡ್ ಇತ್ತೆಲ್ಲ ಪನ್ಪೇರು ಕೆಲವು ದೋಸ್ತ ನಿನ್ನನ್ ಸೆಲೆಕ್ಟ್ ಮಾಡ್ಬೋದಿತ್ತು ಮೋಕ್ಷಿತನ ಸೆಲೆಕ್ಟ್ ಮಾಡೋ ಬದ್ಲು ಚೈತ್ರಕ್ಕ ಫಸ್ಟ್ ಒಂಜಿ 7 ವೀಕ್ ಒಂಚೂರು ಗೇಮ್ಡ್ ಆರ್ನ ಒಂಜಿ ಸ್ಟ್ರಾಟಜಿ ದಾದನ ಅವ್ ಮಂತೊಂದು ಎಂಕ್ಲೇನ್ ಪಿದಾಯ್ ಪಾಡ್ನೆ ಲೆಕ್ಕ ಮಂತೊಂದಿದ್ದಾರೆ ದಾದನ ಪಾತೆರ್ನೆ ಐನು ಪಾತೆರ ದಿಜಿನ್ ಪನ್ಪು ನಾವು ಇಂಚಿನ ಪೂರ ಬಂದಾಗ ಎಂಕ್ಲೆ ಏತು ಬೋರ್ಡ್ ಆತೆ ಇತ್ತ ಏಪಲ ಪನ್ಪೇರು ಬಿಗ್ ಬಾಸ್ ಆಂಗ್ಲ ಭಾಷೆಯಲ್ಲಿ ಮಾತನಾಡುವಂತಿಲ್ಲ ಯಾರ್ನ ಚೈತ್ರಕ್ಕ ಬತ್ತಿ ಬೊಕ್ಕ ಯಾವುದೇ ಕನ್ನಡ ಬಿಟ್ಟು ಬೇರೆ ಯಾವುದೇ ಭಾಷೆಯನ್ನು ಮಾತನಾಡುವಂತಿಲ್ಲ ಸುದೀಪ್ ಸರ್ನ ಬಾಡಿ ಗಾರ್ಡ್ ಇರ್ತಾರೆ 6 ಬತ್ತದ್ದು ಅರಾಧ ಬತ್ತದ್ದು ಚೆನ್ನಾಗಿ ಮಾಡಿದ್ದೆ ಒಂದು ಸಡನ್ ಒಂದು ನ್ಯೂಸ್ ಬರ್ಕೊಂಡು ಸರ್ ಇರೇ ಗೊತ್ತುಂಡ ವಿದ್ಯೆ ಗೊತ್ತಿದೆ ಇರೇಗ್ಲ ಮೋಕ್ಷಿತಾಗ್ಲ ಬಾರಿ ಪರಿಚಯ ಆಯ್ತನಿಗೆ ನಿಮ್ಗೆ ಬಿಗ್ ಬಾಸ್ ಏನಾದ್ರು ಮೋಸ ಮಾಡಿದ ಧನರಾಜ್ ಮಸ್ತ್ ಬುಲ್ತೊಂದಿತ್ತೇರಿ ಮಸ್ತ್ ಕಣ್ಣೀರ್ ಪಾಡ್ದೇರಿ ಬಾರಿ ವೀಕ್ ಆಯ್ರ ಅಂದ್ ಕೋನಾಗ ಮಾರಿ ಮಸ್ತ್ ದಪ್ಪ ಆಯ್ತಾರೋಡ ಈಗ್ಲ ಬಲೆಗೆ ಅಲ್ಪ ವೀಕ್ ಆವನ್ನಕ್ಲ ವೀಕ್ ಆಪೇರು ಸೋಡು 1 ಗಂಟೆ ಬರ್ಪುನತೆ ಐತ ನಟ್ಟು ದಾದ ಮತ ಮಲ್ತೊಂತಾರೆ ದಾಯಿ ಇಂಚ ಮನ್ಪೆ ಅಂದ್ ಕೇಂಡಾರತ ಆ ಇಂಚ ದಾಯಿ ಮನ್ಪೆ ಪನ್ಪನೆ ಉತ್ತರ ಅಲ್ಪೆ ಏತ್ ಜೋರ್ ಮಲ್ತಿತ್ತಾರ ಅರೆಗೆ ಯಾರಿಗೆ ಇಂಚ ಸತ್ಯವಾದ ಹಿಂಗೆ ಅಂಚ ಮನ್ಪೆ ಅಂದ್ ಗೊತ್ತಿಜ್ಜಂಡಿ ಎಸ್ ಬಿಗ್ ಬಾಸ್ ದ ಧನರಾಜಾಚಾರ್ಯ ಎಂಗ್ಲೊಂಟುಗುಲ್ಲೇರ ಬಾರಿ ವಿಶೇಷದಾದ ಪಣದಂಡ ನಮ್ಮ ಊರ್ದ ಒಂಜಿ ಪೆರ್ಮೆದ ಪುತ್ತೂರ್ದ ಮುತ್ತೊಂದು ಪನೊಲಿ ಬಾರಿ ನೆಟೆನೆ ಇಂದುವೇ ಪುತ್ತೂರ್ದ ಕಂಡ್ಲೊಲಿಡ್ ತಿರ್ಗೊಂದು ನೆಟೆನೆ ಇತ್ತೊಂದು ನೆಟ ಒಂಜಿ ಆತು ವಿಡಿಯೋ ಮಲ್ತೊಂದು ಕರಿನ ಜಾತ್ರೆ ಇಡ್ಲ ಮೂಲೊಂಜಿ ಆತು ವಿಡಿಯೋ ಪೂರ ಮಲ್ತಿತ್ತೇರಿ ಗಮ್ಮತ್ ಮಲ್ತಿತ್ತೇರಿ ಐತೊಟ್ಟುಗು ನಮ್ಮ ಊರ್ದ ಬಾರಿ ಪೊರ್ಲುದ ಸೀನಿಯರ್ನ ಪೂರ ತೊಜ್ಪಾಯ್ ನೆಂಚಿತ್ನಾರು ಬೇರೆನ ಕಾಮಿಡಿಗೆ ತೆಲಿಪನ್ ನಕ್ಲಿಜ್ಜೇರು ಮಾತೆಲ್ಲ ತೆಲ್ತೇರೆ ಗಮ್ಮತ್ ಮಲ್ತೇರು ಪೂರ ಅಂದ್ ಇತ್ತೆ ಬಿಗ್ ಬಾಸ್ ಇಡ್ ನೂದೇರ್ದು ಜಾಸ್ತಿ ದಿನ ಇತ್ತದ ದೋಸ್ತನೊಟ್ಟುಗದ ಒಂಜಿ ಬಾರಿ ಬಾಂಡಿಂಗ್ ಇರ್ತದ ಐನು ಪೂರ ಅದು ಬೈದಾರೆ ಕಂಗ್ರಾಚುಲೇಷನ್ ಸರ್ ಈ ಗೊಬ್ಬಿನ ಬಗ್ಗೆ ಎಂಗ್ಲ ಖುಷಿ ಉಂಟು ಐತೊಟ್ಟುಗು ಕರಾವಳಿದ ಪ್ರಾಮಾಣಿಕತೆನ ಕರಾವಳಿದ ಹಾನೆಸ್ಟ್ ಇಂತ ಪದ ಅದಕ್ಕೋಸ್ಕರ ಧನ್ಯವಾದ ಸರ್ ಎಂಚ ಒಂದುಂಡು ಮಸ್ತ್ ಒಂಜಿ ಪೋಪುನ ದುಂಬು ಒಂಜಿ ಪೋಡಿಗೆ ಇಪ್ಪುಂಡು ಬಿಗ್ ಬಾಸ್ ಪೋಪುನ ದುಂಬು ಪೋಡಿಗೆ ದಾದ ಪಂಡ ಒಂಜಿ ನೆಗೆಟಿವ್ ದಾದನ ಬರ್ಪುಣ ಒಂಜಿ ಪೋಡಿಗೆ ದಯ ಪಂಡ ಎಂಕಲ್ ಅಲ್ಪ ಇತ್ತದು ದಾದ ಮನ್ಪ ಅಂದ್ ತಪ್ಪು ಕೆಲವರು ಎಂಕೆ ಗೊತ್ತಿಜನ್ನೆಲ್ಲ ಕಾಪ್ಯಾರ ಐನ್ ನೆಗೆಟಿವ್ ಆದ ಪೋಟ್ರ್ ಆ್ಯಪ್ನಕ್ಲೆ ಸುಮಾರು ಜನ ಇರ್ತಾರೆ ಬೊಕ್ಕ ಬಿಗ್ ಬಾಸ್ ಪೋಪುನ ದುಂಬು ಮಾತೆಲ್ಲ ಪನ್ಪನೆ ಅಡೆ ಪೋಪುನ ದುಂಬು ಒಂಚೂರು ಯೋಚನೆ ಮಾಡ್ತಾರೆ ಬಟ್ ಹೆಂಗ್ ಅನ್ಸನೆ ಬಿಗ್ ಬಾಸ್ ಪೋಪುನ ಪೋಡಿಗೆ ಆಯ್ತು ಬಿಗ್ ಬಾಸ್ ಇತ್ತದು ಇಂಚಿ ಬತ್ತಿ ಬೊಕ್ಕ ಜನಕ್ಲೆನ ಪ್ರೀತಿ ದತ್ತೊಂದು ಬೊಕ್ಕ ಇಪ್ಪುನವೇ ಮಲ್ಲ ಚಾಲೆಂಜ್ ಐನ ಇಂಚ ಎಂಕ್ಲೆ ದತ್ತೊಂದು ಪುದರ್ನ ಒರಿಪ ಒಂದು ಪೋಪುನ ಇಂಚ ಜವಾಬ್ದಾರಿ ಜಾಸ್ತಿ ಓಕೆ ಫಸ್ಟ್ ಕಾಲ್ ಬಂದಾಗ ಪ್ರಸಿದ್ಧಿ ಪುಟದಿತ್ತಾರೆ ಹಾಸ್ಪಿಟಲ್ ದಿತ್ತಾರೆ ಅಂತ ಬಂದಾರೆ ಸತ್ಯವಾದ ಪನ್ಪೆ ಅಂಕ್ ಬುಡ್ದು ಪೋಪುನ ಒಂಜಿ ಕಡೆ ಮಲ್ಲ ಅವಕಾಶ ಬೊಕ್ಕೊಂಜಿ ಕಡೆ ಬಾಲೆ ಇಂಚಿತ್ತ ಟೈಮುಡು ಎನ್ನ ಬಡಿದಿ ಎಂಕ್ ಬನ್ನೆ ಹೋಗು ನಾನು ಮಗುನ ನೋಡ್ಕೋತೇನೆ ನೀವು ಹೋಗು ನಾವಿದ್ದೇವೆ ಅದೇನಿಲ್ಲ ಅದು ಮಗಳಿಂದಲೇ ಬಂದಿರೋ ದೊಡ್ಡ ಅವಕಾಶ ಇದನ್ನು ಮಿಸ್ ಮಾಡ್ಕೊಳ್ಳೋದು ಬೇಡ ಅದು ಸೊ ಅಲ್ಲೇ ಏನಲ್ಪ ಬಿಗ್ ಬಾಸ್ ಡಿಪ್ಪನಾಗ ಮುಲ್ಪ ಬೆಂಗಳೂರು ಬಾಲೆನ್ ಬತ್ತೊಂದು ಮಸ್ತ್ ಭಂಗ ಬರ್ತದ ಅಲ್ಲಿ ಐಕ್ ಯಾನ್ ಆಲೆಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಪಾ ಓಕೆ ಪುತ್ತೂರು ಬೆಂಗಳೂರು ಪೋಪಾರು ಬೆಂಗಳೂರು ಫಸ್ಟ್ ಡೇ ಕಿಚ್ಚ ಸುದೀಪ್ ಉಂತೂಪರ್ ದೇರ ಓಕೆ ಎಂಚ ಆ ಫಸ್ಟ್ ಡೇ ದ ಫಸ್ಟ್ ಮೂಮೆಂಟ್ ಹೆಂಗ್ ಸುದೀಪ್ ಸರ್ ತೂರ್ನಾಗ ಮಸ್ತ್ ಪ್ರೌಡ್ ಮೂಮೆಂಟ್ ದಾಯಿ ಪಂಡ ಯಾನ್ ಅಕ್ಲೇನ ಎದುರು ಉಂತೊಂದು ಪಾತೆರ್ಬೆ ಬೊಕ್ಕ ಅಕ್ಲಿಂದನೇ ಇಂಟ್ರೊಡಕ್ಷನ್ ಮನ್ಪನಾಗ ಧನರಾಜಾಚಾರ್ಯ ಬರ್ತಿದ್ದಾರೆ ಅಂತ ಬಂದಾಗ ಅಕ್ಲೇನ ಪಾತೆರಡಿ ಎನ್ನ ಪುದರ್ ಬರ್ಪನವೇ ಮಲ್ಲ ಖುಷಿ ಬತ್ತದ ಅಂತನಾಗ ನಿಕ್ಲೆಗೆ ಗೊತ್ತಿಪ್ಪು ಹೆಂಗ್ ಕೊಂಚ ಚಮಕ್ ಬರ್ಪೇರು ಅಂದಪ್ಪ ಆನಿ ಬಾರಿ ಗಬ್ಬುದಾರೆ ಇಂದು ಬತ್ತಿ ಜಾತೆ ನಾನು ಆ ಟೈಮ್ ಎಂಕ್ ಆಪನೆ ದಾಯಿ ಏನನು ಮರ್ಯಾದೆ ದಿಪ್ಪರಿಲ್ಲ ಬತ್ತೀರಾ ಅಂದ್ ಪಕ್ಕ ಸುದೀಪ್ ಸರ್ ಇಲ್ಲ ನಾವೊಂದು ಕೋಕ್ ಕೊಟ್ಟಿದ್ದು ಎಂಕ್ ಬತ್ತಂಡೆ ಬಾಯ್ಡ್ ಸರ್ ನಾನ್ ಸರ್ ನಾಟಕ ಮಾಡಿದ್ದೆ ನಮಸ್ತೆ ಅಂಚ ಪನ್ನೀರ್ ಆಪುಜಿ ಪೋಡಿ ಆಪುಂಡು ಬೊಕ್ಕ ಸುದೀಪ್ ಸರ್ ಒಂಜಿ ಹಗ್ಗ ಮನ್ಪನಾಗ ಆ ಫೀಲ್ ಉಂಡತೆ ಅವು ಪೂರ ಮರೆಸಾವು
ಓಕೆ ಈರ್ನ ಎಂಟ್ರಿ ಒಂಜಿ ಕಾಮನ್ ಎಂಟ್ರಿ ಪಂಡ ಈರೊಂಜಿ ಮುಗ್ಧ ಎಂಟ್ರಿ ಕೊರ್ದಿತ್ತಾರೆ ಬಟ್ ನಿಕ್ಲಿನ ಒಟ್ಟುಗಿತ್ತ ನಕ್ಲ ಬಾರಿ ಘಟಾನು ಘಟಿಲ್ ಲೆಕ್ಕ ಎಂಟ್ರಿ ಕೊರ್ದಿತ್ತಾರೆ ಫಸ್ಟ್ ಡೇ ಮಾತೆರನ್ನು ಜೈಲ್ ಇಂಚಿ ನರಕಡೆ ಇತ್ನಕ್ಲೇನ ಸ್ವರ್ಗ ಇತ್ನಕ್ಲೆ ನಕ್ಲೇನು ತೂಯಿ ಗುಡ್ಲೆ ದಾದ ಅನ್ಸನ್ ಸ್ವರ್ಗ ನರಕ ಅಂದಿಪ್ಪನಾಗ ಎಂಕ್ ಅನ್ಸಂದಿತ್ತನೆ ಈ ಘಟಾನು ಘಟಿನಕ್ಲೇನ ಎದುರುಡು ನಾನು ಎಂಚಪ್ಪ ಸರ್ವೈವ್ ಆಪನ ನಿಜ ಅಲ್ಲ ಎಂಕ್ ಆ ಹೊಸ ಜಾಗ ಆಯ್ತು ಉಲೈ ಎಪ್ಪೋಡು 10 ಜನ 17 ಜನ ಐಟು ನಿಕ್ಲು ತೂಡು ಜಗದೀಶ್ ಸರ್ ಅಪ್ಪ ಎಂಚಿನ ಆರ್ಭಟ ಅಂತ ಫೇವರೇಟ್ ಈಗ ಎನ್ನ ಫೇವರೇಟ್ ಪಂಡ ಆ ಲಡೈ ಮನ್ಪುನ ಜಗದೀಶ್ ಸರ್ ಫೇವರೇಟ್ ಒಂಚೂರು ಮಿಂಗಲ ಒಂದು ಮರಲೇರ್ ಲೆಕ್ಕ ಎಂಕ್ಲ ಎಂಕ್ಲ ಮಂತೊಂದು ಇಪ್ಪತ್ತ ಅವು ಫೇವರೇಟ್ ಪೂರ ಆಕ್ಲೇನ ಲಡೈ ಪೂರ ಇಷ್ಟ ಅವನಿದ್ದ ಓಕೆ ಫಸ್ಟ್ ಡೇ ಎಂಟ್ರಿ ಯಾರು ಒಂಜಿ ವಾರ ಆಯ್ ಬುಕ್ಕ ಇರಗೆ ಏತ್ ದಿನ ನಾನು ಸರ್ವೈವ್ ಆಪೆ ಅಂದ್ ಎನ್ಸದಿತ್ತು ಬಂದ ನಾನು ಒಂಜಿ ವಾರ ಆಯ್ ಬೊಕ್ಕ ಒಂಜಿ ಗುಡ್ ಕಾಂಪ್ಲಿಮೆಂಟ್ ಬರ್ಪುಂಡು ಸುದೀಪ್ ಸರ್ನ ಕಡೆ ಇರ್ದು ನೀವೆಲ್ಲ ಕಾಣಿಸ್ಕೊಂಡಿದ್ದೀರಾ ಬೊಕ್ಕ ವೀಕೆಂಡ್ ಇದೆಲ್ಲ ಏನು ಒಂಚೂರು ಬಾತಿರ್ಬೆ ಅವು ಒಂಚೂರು ಧೈರ್ಯ ಇತ್ತಂದು 2ನೇ ವೀಕ್ 3ನೇ ವೀಕ್ ಮಸ್ತ್ ಡೌನ್ ಆಪೆ ಆ ಟೈಮ್ ಉಡು ಏನು ನಾನು ಇತ್ತಂಡ ಒಂಜಿ ವಾರ 2 ವಾರ ಆತೆ ಅಂದ್ ನೆಂತಿತ್ತೇನೆ ಅವು ಏಪ ದೋಸ್ತಾನ ಎಂಟ್ರಿ ಅಂಡು ಎಂಕ್ ಒಂಜಿ ಇಲ್ಲದ ಫೀಲಿಂಗ್ ತಿಕ್ಕಂಡು ಇತ್ತ ಎಂಕ್ ನಿಖಿಲ್ ಬಿದ್ದಾಯಿ ಪೋಂಡಾಗ ಎಂಚೆಪ್ಪರ್ ಇಲ್ಲದ ತಕ್ಲೇಡ ಪಾತನಾಗ ಎಂಚೆಪ್ಪರ್ ಆ ಫೀಲಿಂಗ್ ಆ ಬಾಂಡಿಂಗ್ ದೋಸ್ತಾನ ಒಟ್ಟಿಗೆ ಬರ್ತದೆ ಓಕೆ ದೋಸ್ತಾನ ಎಂಟ್ರಿ ಆನಾಗೆರೆ ದಾದ ಅನ್ಸದಿತ್ತು ದೋಸ್ತಾನ ಎಂಟ್ರಿ ಆನಾಗ ಎಂಕ್ ಕಾರ್ನ ಬಗ್ಗೆ ಗೊತ್ತಿತ್ತಂದು ಸೊ ಸಿಂಗರ್ ಬೊಕ್ಕ ಹಳ್ಳಿರ್ದು ಬತ್ತನ ಇಂಚಿನ ಪೂರ ಗೊತ್ತಿಪ್ಪನಾಗ ಎಂಕ್ ಈ ಕ್ಯಾರೆಕ್ಟರ್ ಎನ್ನ ಕ್ಯಾರೆಕ್ಟರ್ದೆಲ್ಲ ಕಾಂದು ಥಾಟ್ ಕೊಂಡು ಬೊಕ್ಕ ಅಲ್ಪ ಒಂಜಿ ಟಾಯ್ಲೆಟ್ ದ ವಿಷಯ ಎಂಕ್ಲು ಮಸ್ತ್ ಕ್ಲೋಸ್ ಆಯ ಬೊಕ್ಕ ಒಂಜಿ ಅತ್ ಆಕ್ಟಿವಿಟೀಸ್ ಮನ್ಪನಾಗ ಬಿರ್ ಸೇಮ್ ಎನ್ನ ಲೆಕ್ಕನೆ ಎಂದ ಅಂಡ್ ಯಾನ್ ಉಸ್ತುವಾರಿ ಮನ್ಪನಾಗ ಏತ್ ಒಂಜಿ ಗಲಿಬಿಲಿ ಆಯ ಆ ಗಲಿಬಿಲಿ ಆರ್ನ ಮೋನ್ ಹಿಡಿತಂಡೆ ಸೊ ಆರೆನೊಟ್ಟಿಗೆ ಕುಲ್ಲೊಂದು ಯಾನ್ಲ ಅಲ್ಲ ಶೇರ್ ಮಂತ ಬಿಗ್ ಬಾಸ್ ಲೆಕ್ಕ ಮಾಡೊಂದಿತ್ತಾರೆ ಏತ್ ಬುಡ್ಪೇರೆಂದು ಸತ್ಯ ಟೆಲಿಕಾಸ್ಟ್ ಆಪುಂಡು ಗೊತ್ತೇ ಒಂಜಿ ಅಂದಾಜು ಏತ್ ಬಿಡೊಂದಿತ್ತೇರು ದಿನಕ್ಕೆ 25 ಕ್ರಾಸ್ ಮಂತೊಂದಿತ್ತೇರು ಪಂಡ ದಾದ ಫುಡ್ ಪ್ರಾಬ್ಲಮ್ ಫಸ್ಟ್ ಆರಿಗೆ ಫುಡ್ ಪ್ರಾಬ್ಲಮ್ ಆದ್ ಅಂಚ ಒಂದಿತ್ತನೆ ಲಾಸ್ಟ್ ಇತ್ತೆ 14th ವೀಕ್ ಆನಿ ಕಮ್ಮಿ ಆತನ ಅವಳ ಇಂಚ ಪನ್ಪುನೆ ದೋಸ್ತ ಈಗ ನೋಡು ಅಷ್ಟೊಂದು ಊಸೆ ಹೋಗಲ್ಲ ಅಂಚ ಪಂಡುದು ಇಂಚ ತಿರ್ಗಿನಾಗ ಪೂಕಿ ಬಿಡುದು ಒಬ್ಬನೇ ಇಂಚಿನ ಕ್ಯಾರೆಕ್ಟರ್ ಬಟ್ ಪ್ರಜ್ಞಾಡ ಪನೋಡು ನೆಕ್ಸ್ಟ್ ಬತ್ರ ಪನ್ಪ ಸಾಬುನ್ ಕಮ್ಮಿ ಇಲ್ಲ ನಾನ ಮೀಪುನ ಕಮ್ಮಿ ಗತ ಮೀಪುನ ಆರ್ನ ಒಂಜಿ ದೆಸೆಟ್ ಎಂಕಿಲ ಅವಲ ಅಂಟದುಂಡು 2 ದಿನ 3 ದಿನ ಕೊರ ಮೀಪುನೆಲ್ಲ ಕಾತ ಅವು ಏತ್ ಖುಷಿ ಆಪುಂಡು ಸತ್ಯ ಅವು ಏತ್ ಖುಷಿ ಆಪುಂಡು ಅವು ಎಂಚಿನ ಖುಷಿ ಪಂಡ ಫಸ್ಟ್ಗ್ ಯಾನ್ ಪನ್ನೊಂದಿತ್ತ ಮೀಲ ಏಪಲ ಮೀಪುನ ಅಂಡ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕೊಂಡು ಬೊಕ್ಕ ಬೊಕ್ಕನ 14-13 ದಿನಕ್ಕೆ ದೋಸ್ತ ನಾನು ಸ್ನಾನ ಮಾಡಕ್ ಹೋಗ್ತೇನೆ ಮಾಡ್ಬೇಡ ದೋಸ್ತ ಏನು ನೌಕರಿ ಮಾಡಕ್ ಹೋಗ್ತೆ ಕೆಲಸ ಮಾಡಕ್ ಹೋಗ್ತೀಯ ಅನ್ಬನ್ನೆ ಯಾಕೋ ಈ ಮಾತು ತುಂಬಾ ಹಿತ ಅನಿಸ್ತಿದೆ ದೋಸ್ತ ಮೊದ್ಲೆಲ್ಲ ಸಿಟ್ಟು ಬರ್ತಿತ್ತು ಈಗ ಹಿತ ಅನಿಸ್ತಿದೆ ಎಂಕಲು ದೋಸಿನ ಶುರು ಆತು ಇನಿ ಮೀದು ಬರ್ತಾರ ಇತ್ತೆ ಒಂಜಿ ಅಲ್ಪದ ಕಾಂಪಿಟಿಷನ್ ಇದು ಕಾಂಪಿಟಿಷನ್ ಬಾರಿ ಅದ್ಭುತವಾದ ಪ್ರದರ್ಶನ ಕೊಡ್ತಾರೆ ಎಂಗಳು ಪ್ರತಿ ಎಪಿಸೋಡ್ ತೂತ ಒಂಜಿ ಹಾನೆಸ್ಟಿ ಕಿಚ್ಚನ ಚಪ್ಪಾಳೆ ಅಂದ್ರೆ ಒಂದು ತಿಕ್ಕು ಆ ಮೂಮೆಂಟ್ ಎಂಚ ಹೌದಾಗ ಒಂಜಿ ಆ ಕಿಚ್ಚನ ಚಪ್ಪಾಳೆ 5 ದುಂಬು ಯಾನ್ ಎಂಚ ಇತ್ತೆ ಮಾತೆಲ್ಲ ಏನನ್ನ ಟಾರ್ಗೆಟ್ ಮಂತೊಂದಿತ್ತೇರಿ ಇಂಬೆ ವೀಕ್ ಅಂತ ಬಹುಶಃ ಎನ್ನ ಪ್ರಾಬ್ಲಮ್ ಆದಿಪ್ಪ ಏನ ಕಾನ್ಫಿಡೆನ್ಸ್ ಕಲೆ ಒಂದಿಪ್ಪುನ ಪಾಡು ಈ ಮುಕ್ಳೆನೊಟ್ಟಿಗೆ ಇಪ್ಪುನ ಎಂಕ ಕಷ್ಟ ಆಪುನೊಂದು ಪನ್ಪುನ ಪಡು ಅವು ಪೂರ ತೂದು 7ನೇ ವಾರಗೆ ಧನರಾಜ್ ಹೋಗ್ತಾನೆ ಕಳಪೆ ಬಂದಾಗ ಧನರಾಜು ಇನ್ನೊಂದು ಕಳಪೆ ಬಂದಾಗ ಧನರಾಜು ಈ ಪರಿಸ್ಥಿತಿ ತೂದು ಯಾನ್ ಫಿಕ್ಸ್ ಆಯ್ನೆ ಯಾನ್ ಉತ್ತಮ ಕಿಚ್ಚನ ಚಪ್ಪಾಳೆ ತಿಕ್ಕುನ ಕನ್ಫರ್ಮ್ ಡೌಟ್ ಇಜ್ಜಿ ಎಂಕಿ ಕನ್ಫರ್ಮ್ ಇಜ್ಜಂಡೆ ಎಂಕ್ ಸರ್ವೈವ್ ಆಪುನವೇ ಮಲ್ಲ ಇದ್ದಿತ್ತಂಡೆ ಕಿಚ್ಚನ ಚಪ್ಪಾಳೆ ತಿಕ್ಕನಾಗ ಅವೊಂಜಿ ಎನ್ನ ಕನಸಾದಿತ್ತನ ಆ ಕನಸು ನನಸಾಪುನ ಪನ್ಪುನವೂ ಯೋಚನೆ ಇಜ್ಜಾನ ಅವು ದೇವರ ಯಾನ ಒಂಜಿ ಪ್ರತಿ ಕಾರ್ಯಡ್ಲ ಮಾಲಿಂಗೇಶ್ವರ ದೇವರನ್ನ ಎಂತಂದಿತ್ತೆ ಮಾಲಿಂಗೇಶ್ವರ ದೇವರೇ ನನ್ ಕಾತನೆ ಬುಕ್ಕ ಏಲ್ರತ್ತು ಆ 10 ಜನ ಎನ್ನ ವಿರೋಧ ಮಂತಂದ್ರ ಮಾಲಿಂಗೇಶ್ವರ ದೇವರ ಶಕ್ತಿ ದಾದ ಉಂಡು ಅವೇ ಏನನ್ ಕಾತನೆ ಒಂಜಿ 2 ಎಪಿಸೋಡ್ ಇರು ಮಾಲಿಂಗೇಶ್ವರನ ಒಂದು ಮಲ್ತನ ಬೈದನ್ ಓಕೆ ಬೈತನ್ ಅವು ತೂತೆ ಅಂಕಲ್ ಮುಲ್ಪ ಇರು ಪ್ರಾರ್ಥನೆ ಮಲ್ತದೆ ಪೋಯಿನತೆ ಅಂದ್ ಎಂಟ್ರಿ ಅನಾಗಲ್ಲ ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ದೇವರೇ ಅಂತ ಬಂತಾನೆ ಅಂದ್ ಓಕೆ ಕಾಂಪಿಟಿಷನ್ಸ್ ಅವು ಕಷ್ಟ ಆದಿತ್ತು ಬೇರೆ
ಕಾಂಪಿಟೇಷನ್ ಕಷ್ಟ ಅಂದು ಉಲ ಫಸ್ಟ್ಗ್ ಅವಂದಿತ್ತಂಡು ದಾಯ್ ಪಂಡ ಮೂಜಿನೇ ವಿಕಡೆ ಸ್ವರ್ಗ ನರಕ ಪನ್ಪುನ ಕಾನ್ಸೆಪ್ಟ್ ಇಪ್ಪುನಾಗ ಒಂಚೂರು ಧೈರ್ಯ ಯಾರೊಂದಿಜ್ಜಂಡು ಏಪ ದೋಸ್ತನ ಎಂಟ್ರಿ ಅಂಡ್ ದೋಸ್ತ ಪನೊಂದಿತ್ತು ಯಾವುದಕ್ಕೂ ವರಿ ಮಾಡ್ಕೋಬಾರ್ದು, ಆಟ ಆಡ್ಬೇಕು, ಎಂಜಾಯ್ ಮಾಡ್ಬೇಕು ಅಷ್ಟೇ, ಸೋಲು ಗೆಲುವು ಆಮೇಲೆ ಆಯ್ ಬೊಕ್ಕ ಏನು ಚಾರ್ಜ್ ದೋಸ್ತ ಬತ್ತಿ ಉಕ್ಕ ನಿಕ್ಲು ಬೆಡ್ರೂಮ್ ಜೊತೆ ಇಜ್ಜಾರು ಬೆಡ್ ಜೈಜ್ಜಾರು ಜೈ ಜೈ ಅವು ಆ ಮೂಮೆಂಟ್ ಹೌದಾಯ ಗೊತ್ತಿಲ್ಲ. ಆ ಬೆಡ್ ಜೊತ್ತನ ಜಗದೀಶ್ ಸರ್ ಪೋಯಿರ್, ರಂಜಿತ್ ಪೋಯಿರ್, ಶೋಭಾ ಪೋಯಿರ್, ನಮ್ಮ ಜೊತ್ತನಲ್ಲ ಪೋಪ ಅಂದ ಅಲ್ಪ ಅಂಚ ಅವು ಆ ಲೆಕ್ಕಾಚಾರ ನಿಕ್ಲ ಮೈಂಡ್ ಡೋರ್ ಅವೇ ಲೆಕ್ಕಾಚಾರ ಕುಲ್ದಿನ ತನಕ ಮೈಂಡ್ ಡೋರ್ ಇಜ್ಜಿ ಜಗದೀಶ್ ಸರ್ ನೊಟ್ಟಿಗೆ ಕುಲ್ಲೊಂದು ಪಾತ್ರ ಒಂದಿತ್ತೆ. ಆ ಮೈಂಡ್ ಡೋರ್ ಕುಲ್ದ ಇಡೀ ಬಿಗ್ ಬಾಸ್ ಇಲ್ಲು ಅಂಚನೆ ತೋಜೊಂದಿತ್ತಂಡು ವಾವ ಕ್ಯಾರೆಕ್ಟರ್ ಓಲೋಲ್ ಕುಲ್ಲೊಂದು ಉಟ್ಕೊಂಡು ಎಂಚಿನ ಪಾತ್ರ ಒಂದಿಪ್ಪು ಒಂದು ಗೆಸ್ ಮನ್ಪೇರ ಒಂದಿತ್ತಂಡು ಹೊರ ಗೋಲ್ಡ್ ಸುರೇಶ್ ಮಾವ ಕ್ಯಾಪ್ಟನ್ ಅಪ್ಪೆ ಮಂಡೇರು ಅವು ಕ್ಯಾಪ್ಟನ್ ಆಯರು ಎಂಕ್ ಆನಿ ಹೊರ ಎಂಕ ಅಂಡ್ ಈ ವೀಕ್ ಏರೇರಿ ಎಂಚೆಂಚ ಆಪೇರಂದು ಪಂಡ ಏರಿ ಏರೆಗ್ ನೋಟಿಗೆ ರಜತ್ ಮೋಕ್ಷಿತನ ಫ್ರೆಂಡ್ ಆಪೇರು ದಾಯ್ ಪಂಡ ಶಿಶಿರ್ ಪಿದೈ ಪೋತೇರು ಇಂಚ ಪೂರ ಯೋಚನೆ ಮಾಡ್ಕೊಂಡಾಗ ಅಂಚನೆ ಅಂಡ್ ಕಡೆಗೆ ಯಾನ್ ಪಕ್ಕಡೆ ಏನೇ ಅಂತಂಡೆ ದೋಸ್ತ ಇಲ್ಲಿ ಕೂತದ್ದು ಏನದು ಆಗ್ತದೆ ನಾನು ಅನ್ಕೋತೀನಿ ಈ ಸಲ ನನಗೆ ಕಿಚ್ಚನ ಚಪ್ಪಳೆ ಸಿಗ್ಬೇಕು, ಉತ್ತಮ ಸಿಗ್ಬೇಕು. ಗೊತ್ತು ಅವಾಗ ದೋಸ್ತ ಬನ್ಪೆ ನಾನೀ ಮನೆಯಿಂದ ಹೋದ್ರೆ ಸಾಕೊಂದು ಅಂಚ ಬನ್ಪೆ ಇಲ್ಲಲ್ದ ತರಬೇಚಾಡು ಅವ್ ದಾನ ಗೊತ್ತು ಜಿ ಉತ್ತಮ ಕಿಚ್ಚನ ಚಪ್ಪಳೆ ಎಂಕ ತಿಕ್ಕೊಂಡು ಆರು ಜೈಲಿಗೆ ಹೋಗ್ತಾರೆ. ಎಸ್ ಆ ಮೂಮೆಂಟ್ ಏನ್ ಪೂರ ತೂತ ಇರೆಗ್ ಅಲ್ಪದ ಉಲಾಯ್ಡ್ ಟಫ್ ಕಾಂಪಿಟೇಟರ್ ನೇರ ಅನ್ಸೋನು ಇತ್ತೆ ಯಾನ್ ಇತ್ತಂದ್ರೆ ಹನುಮಂತ್ ಕಂಪೇಟ್ ಇತ್ತೆಲ್ಲ ಇತ್ತೆ ಇರೆಗ್ ಈತ್ ಜನ ಫುಲ್ ಸುತ್ತ ಜನ ಇಲ್ಲೇರು ನಮ್ಮ ಇಂಟರ್ವ್ಯೂ ಅನ್ನಾಗ ಮಾತೆಲ್ಲ ಇರೆಗ್ ಓಟ್ ಪಾಡ್ನಾಕ್ಲಿ ಇತ್ತೆ ಹಾಕ್ಲಿಟ ಪೂರ ಓಟ್ ಪಾಡ್ನಂಡೆ ಇರೆಗ್ ಬಾಡ್ಲೆ ಅಂತಾರೆ ಎನ್ನ ದೋಸ್ತಾಗು ಓಟ್ ಮನ್ಪುಲೆ ಎಂದು ಪನ್ಪೆ ಪೂರ ಓಕೆ ಇತ್ತೆ ಹನುಮಂತೆ ಬತ್ತಿ ಬುಕ್ಕ ಇರೆಗ್ ಒಂದು ಧೈರ್ಯ ಬರ್ತದೆ. ಹನುಮಂತೆ ಎಂಚಿನ ಒಂಜಿ ಫ್ಯಾಮಿಲಿ ಪ್ಯಾಕ್ ಅತ್ತಂದಂಡ ಒಂಜಿ ಪಾಠದ ಪ್ಯಾಕ್ ಅತ್ತಂದಂಡ ಒಂಜಿ ಅಧ್ಯಯನದ ಬುಕ್ಕ ದೋಸ್ತ ಇತ್ತೆ ಎಂಕೆ ಸುಮಾರು ಇಂಚಿನ ಕ್ವಶನ್ ಬಂದಾಗ ಆಯನ ನೆರಳ್ಡು ಇಂಬೆ ಇಪ್ಪುನೆ ಇಂಬೆನ ನೆರಳ್ಡು ಆಯ ಇಪ್ಪುನೆ ಪನ್ಪುನ ಒಂಜಿ ಇಂದ ಇಪ್ಪುನೆ ಈ ಆನ್ ಪನ್ಪುನೆ ದೋಸ್ತ್ ಇಂಬೆ ಹನುಮಂತನ್ನೇ ಎಂಚ ಪಂಡ ಇತ್ತ ನಿಖಿಲ್ ಪೂರ ಎಜುಕೇಶನ್ ಎಂಚ ಪನ್ಪ ಸಿಸ್ಟಮೆಟಿಕ್ ಎಜುಕೇಶನ್ ಆರು ಜನಕ್ಲೆನೊಟ್ಟಿಗೆ ಬೆರೆತನ ಇತ್ತೆ ಪ್ರಾಣೇಶ್ ಸರ್ ಒಂಜಿ ಕಾಮಿಡಿ ಪನ್ಪೆರತ್ತ ದೇಶ ಸುತ್ತಿ ನೋಡು ಕೋಶ ಓದಿ ಅಂಚ ಆ ಟೈಪ್ದ ಬುದ್ಧಿವಂತಿಕೆ ಎಂಕ ಆ ಇತ್ತೆಲ್ಲ ಪನ್ಪೇರು ಕೆಲವು ದೋಸ್ತ ನಿನ್ನನ್ನು ಸೆಲೆಕ್ಟ್ ಮಾಡ್ಬೋದಿತ್ತು, ಮೋಕ್ಷಿತನ ಸೆಲೆಕ್ಟ್ ಮಾಡೋ ಬದಲು ಆ ಗೇಮ್ ಉಡು ಆ ಇಲ್ಲಲ್ಲಿ ಉಲ್ಲ ಇಪ್ಪುನಾಗ ಯಾನ್ ಇತ್ತಂಡಲ್ಲ ಯಾನ್ ಪೌಲ್ ಮಂತನ ಏನು ಸೆಲೆಕ್ಟ್ ಮಂತದ್ದು ಡೈ ಪಂಡವು ಜವಾಬ್ದಾರಿ ಸರಿ ಮಲ್ತದೆ ಉಸ್ತುವಾರಿ ಪನ್ಪುನ ಒಂದು ಮಲ್ಲ ಜವಾಬ್ದಾರಿ ಐಟ್ ಎಂಕ್ಲು ಪ್ರಾಂಪ್ಟ್ ಆದಿಪ್ಪೋಡು ಇತ್ತ ಯಾನ್ ಎನ್ನ ದೋಸ್ತ ಆಯ್ ದೋಸ್ತ ಎಂದು ಪಂಡದ ಏನನ್ನ ಸೆಲೆಕ್ಟ್ ಮಂತದ ಯಾನ್ ಫಿನಾಲೆ ಪೋತುಂಡ ಅವು ಎಂಕ್ ಸರಿ ಆಯ್ತು ಅಂದು ಬೊಕ್ಕ ಆರ್ಲ ಫ್ರೆಂಡ್ಶಿಪ್ ಹಿಡ್ದು ಆಯ್ ಕೋಟರ್ದು ಫಿನಾಲೆ ಪೋತೆ ಎಂದು ನೆನ್ತೊಂದೇರು ಇಡೀ ಬಿಗ್ ಬಾಸ್ ಚುಚ್ಚಿ ಚುಚ್ಚಿ ಚುಚ್ಚಿದ ಕಾಡ್ದು ನೇರು ಚುಚ್ಚಿ ಕಾಡಿದ ಒಂಜಿ ಅಕ್ಕಲ್ ಒಂಜಿ ಬಾರಿ ಇರಿಟೇಟ್ ಮಲ್ತ ಅಂತೀರ ಎಂಕ್ ಫಸ್ಟ್ ಅನ್ಸ ಜಗದೀಶ್ ಸರ್ ಫಸ್ಟ್ ಭಯಂಕರ ಇರಿಟೇಟ್ ಮಾಡ್ತಾರೆ ಒಂತ ತುಳುಬರ ಅಂತ ಚೈತ್ರ ಕುಂದಾಪುರಗೆ ಆರು ಏನ್ ಚೈತ್ಯಾರ ನಿಕ್ ನೋಟು ಚೈತ್ರಕ್ಕ ಫಸ್ಟ್ ಒಂಜಿ 7 ವೀಕ್ ಒಂಚೂರು ಗೇಮ್ ಆರ್ನ ಒಂಜಿ ಸ್ಟ್ರಾಟಜಿ ದಾದನ ಅವ್ ಮಂತೊಂದು ಎಂಕ್ಲೇನ್ ಪಿದಾಯಿ ಪಾಡ್ನೆ ಲೆಕ್ಕ ಮಂತೊಂದಿದ್ದಾರೆ ಬೊಕ್ಕ ಕೆಲವರ ದಾದನ ಪಾತೆರ್ನೆ ಐನು ಪಾತೆರದಿಜಿನ್ ಪನ್ಪ ನಾವು ಇಂಚಿನ ಪೂರ ಬಂದಾಗ ಎಂಕ್ಲೆ ಏತು ಬೋರ್ಡ್ ಆತ ಇತ್ತ ಆಯ್ಬೊಕ್ಕ ಎಡ್ಡೆ ಒಂಜಿ ಎಡ್ಡೆ ರೀತಿಡ್ ಪಾತೆರ ಒಂದಿತ್ತೇರು ಬೊಕ್ಕ ಎಂಕಲ ಅರ್ನ ಮಿತ್ತು ಮಸ್ತ್ ಅಪ್ರಿಸಿಯೇಷನ್ ಕೊರಡು ನಾಂಡ್ ಅಂಚನೆ ಇತ್ತೇರ ಆ ಲಾಸ್ಟ್ ಚೈತ್ರಕ್ಕಲ ಎಲ್ಲ ತುಳುಟು ಸುಮಾರು ಸಲ ಪಾತೆರ ಒಂದಿತ್ತ ಬಿಗ್ ಬಾಸ್ ಬಂದಿತ್ತೇರೆ ಏಪಲ ಪನ್ಪೇರು ಬಿಗ್ ಬಾಸ್ ಆಂಗ್ಲ ಭಾಷೆಯಲ್ಲಿ ಮಾತನಾಡುವಂತಿಲ್ಲ ಎನ್ನ ವಿಷಯ ಯಾರನ್ನ ಚೈತ್ರಕ್ಕ ಬತ್ತಿ ಬೊಕ್ಕ ಯಾವುದೇ ಕನ್ನಡ ಬಿಟ್ಟು ಬೇರೆ ಯಾವುದೇ ಭಾಷೆಯನ್ನು ಮಾತನಾಡುವಂತಿಲ್ಲ ಐಕ್ ಚೈತ್ರ ಬಾಕಿ ತಕ್ಲೆ ಪೂರ ಬಂದಿತ್ತೇರೆ ಎಂಕ್ಲು ತುಳುಟು ಬಂದಾಗ ಮಾತಾಡಿನಾಗ ನೀವು ಇಂಗ್ಲಿಷಲ್ಲಿ ಮಾತಾಡೋದಿಲ್ವಾ ಅಂಚ ಪೂರ ಬಂದಿತ್ತೇರೆ ಓಕೆ ಇತ್ತೆ ಒಂಜಿ ಪಿದಾಯ ಬತ್ತರು ಇರ ಒಂಜಿ ಏತ್ ಸೋಕುದ ಸ್ವಾಗತ ತಿಕ್ಕೋದು ಅಮ್ಮ ಎಂಚಿನ ಪನ್ಪರಿ ಯಾನ್ ಸತ್ಯ ಬಂದ್ರೆ ಆ ಪೌಲ್ ಮಂತದ್ದು ಎಲಿಮಿನೇಟ್ ಆನಾಗ ಎನ್ನನೇ ತಪ್ಪಿಪ್ಪು ಜನಕ್ಲೆಡೆ ಅನ್ಬೋದು ಸಾರಿ ಕೇಂಬೆ ಎಂಕ್ ದಾಲ ಎನ್ನ ದಾಲ
என்னந்தால என்ன வச்சு என்ன சாரிக்கு என்பது பண்டது கை முகிக்கு அந்தி போயினேன் ஏன்னா ಆ ನರ್ವಸ್ನೆಸ್ ಇದೆ ಸುದೀಪ್ ಸರ್ಡ ಪುರ ಪಾತೆರ ಅಂದುಕೊಳ್ಳೋದನೆ ಬೊಕ್ಕ ಬತ್ತದು ತೂಪೆ ಎಂಕಿ ಏಪ ಒಂಚೂರು ಧೈರ್ಯ ಬರ್ತನೆ ಪಂಡ ಸ್ಟುಡಿಯೋಗೆ ಬರ್ಪೆ ಕಣ್ಣು ಪಟ್ಟಿ ಪೂರ ಕಟ್ಟೊಂದು ಬರ್ಪೇರು ಸ್ಟುಡಿಯೋ ಬರ್ಪೆ ಸ್ಟುಡಿಯೋ ಇರೋದು ಪಾತೆರ ಒಂದಿಪ್ಪೆ ಸುದೀಪ್ ಸರ್ನ ಬಾಡಿ ಗಾರ್ಡ್ ಇಪ್ಪೇರು 6 ಬತ್ತದು ಅರಾದ ಬತ್ತದು ಚೆನ್ನಾಗಿ ಮಾಡಿದ್ದೆ ಅನ್ನೋವಾಗ ಒಂಚೂರು ಹೋಪ್ಸ್ ಬರ್ತದೆ ಇದೈದ ಜನಕ್ಕಲೆ ಮಾಡಿರೋ ತಪ್ಪನ್ನ ಒಪ್ಪಿಕೊಂಡಿದ್ಯಲ್ಲ ಆ ಪ್ರಾಮಾಣಿಕತೆಗೆ ನಾನು ನಿಮ್ಮನ್ನು ಇಷ್ಟಪಡ್ತೀನಿ ಪನ್ಪುನ ಒಂಜಿ ಪ್ರೀತಿ ನೀವು ಗೆಲ್ಬೇಕಿತ್ತು ನೀನು ಹೋಗ್ಬಾರ್ದಿತ್ತು ಪನ್ಪುನವು ನಾನು ಎಕ್ಸ್ಪೆಕ್ಟೇ ಮಂತಿದ್ದೆ ಅವು ಏನು ಕಡೆಕ್ಲ ಮೊನ್ನೆ ದೈವ ಮಾಲಿಂಗೇಶ್ವರ ದೇವರನ ಕೃಪೆ ಇಂದತ್ತಾನೆ ಭಯಾನ ಒಂದು ಅದೋ ಮ್ಯಾಜಿಕ್ ಮಂತ್ ಅಂತ ಪನ್ಪುನವು ಎನ್ನ ಅಂದತ್ತೆ ಅವು ದೇವರೇ ನಾವು ಕಾತನೆ ಒಂಜಿ ಕಡೆಟ್ ಈರ್ನ ಬಗ್ಗೆ ಸೋಷಿಯಲ್ ಮೀಡಿಯಾ ಬಾರಿ ಪಾಸಿಟಿವ್ ನ್ಯೂಸ್ ಉಲ್ಪುವ ಒಂಜಿ ಸಡನ್ ಒಂದು ನ್ಯೂಸ್ ಬರ್ಪುಂಡು ಸರ್ ಇರೇ ಗೊತ್ತುಂಡ ಇಜ್ಜೆ ಗೊತ್ತಿಗೆ ಇರೇಗ್ಲ ಮೋಕ್ಷಿತಾಗ್ಲ ಬಾರಿ ಪರಿಚಯ ಆಯ್ತನಿಗೆ ಅಂಚೆಗೆ ಇಂಚೆಗೆ ಅಂತ ನಿಕ್ಲು ಒಂಜಿ ಶಾರ್ಟ್ ಮೂವಿ ಮಲ್ತಿಪ್ಪ ಐನು ಪತ್ತೊಂದು ಬಾರಿ ಮಲ್ಲ ಪ್ರಚಾರ ದಾದ ಅನ್ಪರ ಆಯ್ತ ಬಗ್ಗೆ ಬರ್ತದೆ ಗೊತ್ತಿಯಾರ ಐನು ಅವ ಎಂಗೇಜ್ಮೆಂಟ್ ಆತ ಮೋಕ್ಷಿತ ದುಂಬೆ ಪರಿಚಯ ಇತ್ತೇರೆ ಒಂದು ಶಾರ್ಟ್ ಮೂವಿ ಅಕ್ಲೇನ ಒಂದು 15 ದಿನ ಇತ್ತಂದ ಎನ್ನ 2 ದಿನ ಆಯ್ತು ಇಂಚೆ ಇಪ್ಪನಾಗ ಆರೆಗೆ ಎನ್ನ ಬಗ್ಗೆ ಗೊತ್ತುಂಡು ಪಂಡ ವಿಡಿಯೋ ಮನ್ಪೇನು ಹೆಂಗ್ ಕಾರಣ ಬಗ್ಗೆ ಆತ ಗೊತ್ತಿಜ್ಜಾನು ಅಂಚ ಅದು ಹಾಯ್ ಬಾಯ್ ಫ್ರೆಂಡ್ ಆತೆ ಪಕ್ಕ ಬಿಗ್ ಬಾಸ್ ಬತ್ತಿ ಪಕ್ಕ ಪಾತೇರ್ದ ಅವು ಪಾತೇರ್ನ ಕ್ಲಿಪ್ಪಿಂಗ್ಸ್ ಬರ್ತದಂದ್ರೆ ಗೊತ್ತಿಜ್ಜಿ ಅಂಚಾತನ ಆತೆ ಓಕೆ ಇರೆಗೆ ಪ್ರಸಿದ್ಧಿನ ಇರುವಂಥ ದಿನ ತೂದಿಪ್ಪರು ಬೊಕ್ಕೊಂದು 6 ದಿನ ತೂದಿಪ್ಪುಜರು ಇಡೀ ಫ್ಯಾಮಿಲಿ ಬರ್ಕೊಂಡು ಸರ್ ಉಲಾಯ್ ಏತ್ 52 ಜನ 53 ಜನ 35 ಜನ ಬೊಕ್ಕ ಫ್ಯಾಮಿಲಿ ಬರ್ತೀರಿ ಆ ಕ್ಷಣ ಬಗ್ಗೆ ದಾದ ಅನ್ಪರು ಏನ್ ಅವೇ ಬಂದ ಇತ್ತೆಲ್ಲ ಜನಕ್ಲು ಬಂತೇರಿ ನಿಮ್ಗೆ ಬಿಗ್ ಬಾಸ್ ಏನಾದ್ರು ಮೋಸ ಮಾಡಿದ ಯಾನು ಇತ್ತೆಲ್ಲ ಗ್ರೇಟ್ಫುಲ್ ಆದಿಪ್ಪೆ ಥ್ಯಾಂಕ್ಫುಲ್ ಆದಿಪ್ಪೆ ಬಿಗ್ ಬಾಸ್ ದಾಯ ಪಂಡ ಯಾನು ಯೋಚನೆನೇ ಮಂತಿಜ್ಜಂಡ್ ಪಂಡ ಎನ್ನ ಒಂಜಿ ಆಸೆ ಇತ್ತಂಡು ಫ್ಯಾಮಿಲಿ ಪೂರ ಉಲೈ ಬರೋಡು ಅವೇಪ ವಿಶಸ್ ಫಿನಾಲೆಗೆ ವಿಶಸ್ ಬರ್ತಾನ ಅಪಗ ಬಂದ್ಕ ಅಂದ್ ಆ ಒಂಜಿ ಯೋಚನೆನೆ ಬಿಗ್ ಬಾಸ್ ಎಂಕ್ ಸರ್ಪ್ರೈಸ್ ಅದು ಕೊರ್ಪೇರು ಯಾನ್ ದಾದ ಮಂತದೆ ಎಂಕ್ ದಾಯಿ ಈತು ಸರ್ಪ್ರೈಸ್ ಕೊರ್ಪಾರು ಬಿಗ್ ಬಾಸ್ ಆ ಒಂಜಿ ಮೋಕೆ ತುನಗ ಎಂಕ್ ಏಪಗ್ಲಾತೆ ಬಿಗ್ ಬಾಸ್ ಎನ್ನ ವಿಚಾರಡ್ ಒವ್ವೇ ವಿಚಾರಡ್ಲ ಎಂಕ್ ಅನ್ಯಾಯ ಮಂತಿಜೇರಂದ ಆತಿಜಿ ಅವಳೊಂಜಿ ಫಿಲಿನಲಿಕೆ ಫ್ಯಾಮಿಲಿ ಬೊಕ ಎನ್ನ ಬಾಲೆ ಇತ್ತೆ ಒಂಜಿ ಆಸೆ ಇಪ್ಪುಂಡು ಸರ್ ಬರ್ಪುನ ದುಂಬು ಬಿಗ್ ಬಾಸ್ ಒರ ಪೊಗ್ಗುಂಡ ಯಾರೊಂದು ಆ ಪೊಗ್ಗುನ ಒರ ಯಾರು ಪನ್ಪುನೆಟ್ಟು ಒರಿಯೇ ಇಪ್ಪೆ ಅಂಡ ಎನ್ನ ವಿಚಾರಡ್ ಎನ್ನೊಟ್ಟಿಗೆ ಎನ್ನ ಫ್ಯಾಮಿಲಿ ಎಲ್ಲ ಉಳ್ಳೇರು ಮಾತೆರ್ಲ ಬಿಗ್ ಬಾಸ್ ನಕ್ಲೆಂದು ಅಂದು ಓಕೆ ಧನರಾಜ್ ಮಸ್ತ್ ಬುಲ್ತೊಂದಿತ್ತೇರಿ ಮಸ್ತ್ ಕಣ್ಣೀರು ಪಡ್ದೇರಿ ಮಸ್ತ್ ಜನಕ್ಕೆ ಧನರಾಜ್ ಕಣ್ಣೀರು ಹತ್ತಿರಲ ಆತಿರಿ ಛೇ ಇದ್ರ ದಾಯಿ ಇಂಚ ಬುಲಿಪೇರು ಒಂದು ಬಂದ್ಬಿಡಕ್ಲಿಲ್ಲ ಆತಂದು ದಾದಾನ ಬರ್ ಎನ್ನ ನೇಚರ್ ಅಂಚ ಯಾನ್ ಬುಲಿಯನ್ ಬತ್ತನ ನೇಚರ್ ಆ ಒಂಜಿ ಸಿಚುವೇಶನ್ ದಾದಂಡು ಅವು ಏನು ಫೇಸ್ ಮಂತನ ಅತ್ತೆ ಎಂಕ್ ಒರಿಯಾಗ ಹರ್ಟ್ ಮನ್ಪುನ ಎಂಕ್ ಇಷ್ಟ ಇಜ್ಜಿ ಆಯ್ನರ್ದು ಎಂಕ್ ಹರ್ಟ್ ಆಪುನ ಐದು ಯಾನ್ ದೂರ ಐಪೆ ಯಾನ್ ಆಯ್ ತಪ್ಪ ಮಂತಿತ್ತ ಇತ್ತಂಡು ಯಾನ್ ಬೋದು ಸಾರಿ ಕೆನ್ನೆ ಏಬಂಡ ಇಂಕ್ ಆ ಫ್ರೆಂಡ್ಶಿಪ್ ಬೋರ್ಡ್ ಇಂಚಾದಿಪ್ಪನಾಗ ಇಂಕ್ ಆ ಸಿಚುವೇಶನ್ ಬೊಕ ಆ ಗೂಡು ಪಾಡೊಂದಿಪ್ಪನ ಇದು ಕೆರೆಟ್ ಮೀಯೊಂದಿತ್ತಿನ ಮೀನನ್ನು ಸಮುದ್ರ ಗುಡ್ನ ಎಂಚಾಪಣ ಅಂಚ ವಿಲ ಒದ್ದಾಟ ಚುರಾಣ ಅಂದ ಬಿಗ್ ಬಾಸ್ ಡೇ ಯಾನ್ ಕಲ್ತೊಂದು ಪೋಯೆ ಎಂಚ ಐನ ಫೇಸ್ ಮನ್ಪೊನೆ ಇತ್ತಲ್ಲ ಆತೆ ಜೀವನ ಡೇ ಐನ ಇನ್ವಾಲ್ವ್ ಮಂತೊಂದು ಎನ್ನ ಜೀವನ ಆ ಸ್ಟ್ರಗಲ್ ಮನ್ಪೊಡೊಂದುಲ್ಲ ಈರೆಗ್ ಕೊಜಾಪುಲ ರೈಸ್ ಲೈತನ ಯಾವುಗೆ ಅಂತ ಪನ್ಪುನ ನಾನು ಕೇಂಡ ಒಂಜಿ ಇಂಟರ್ವ್ಯೂ ಓಕೆ ಅಂಚರ್ದಾದ್ ಬಿಗ್ ಬಾಸ್ ದ ಒನಸ್ದ ಬಗ್ಗೆ ದಾತ ಪನ್ಪರು ಈರೆಗೆ ಅಡ್ಜಸ್ಟ್ ಆಪೇದು ಎಂಕ್ ಮಾತ ಇಂದಟ್ಲ ಅಡ್ಜಸ್ಟ್ಮೆಂಟ್ ಮಸ್ತ್ ಕಂಫರ್ಟ್ ಏನು ಓಲು ಪಂಡಲ ಅಡ್ಜಸ್ಟ್ ಆಪೆ ಫುಡ್ ದ ವಿಚಾರ ಆತೆ ಎಂಕ್ ಆತ ಅನ್ಸೊಂದೆ ಇಜ್ಜಂಡ್ ಚೈತ್ರ ಪಂಡೇರು ಉರ್ಪೆಲು ತಿನ್ನೊಂದು ಎಂಕ್ ಮುಂದೆ ಆಪಿಜಿಂದು ಎಂಕ್ ದಾದ ಕೊರ್ಡಲ್ಲ ತಿನ್ಪೆ ಎಂಕ್ ಮೆಗ್ದಿನಕ್ಲ ಒನ್ಪೇರು ತಿನ್ಪ ಪೆತ್ತ ತಿನ್ನಲ್ಕ ತಿನ್ಪೆ ದನ ತಿಂದಾಗಿ ತಿಂತಾನೆ ಬಟ್ ಬಾರಿ ವೀಕ್ ಆಯ್ರ ಅಂದ್ ಪೋನಾಗ ಮಾರಿ ಮಸ್ತ್ ದಪ್ಪ ಐತಾರೋಡ ಈಗ್ಲ ಬಲೆಗೆ ಅಲ್ಪ ವೀಕ್ ಆಹೊಂದಕ್ಲ ವೀಕ್ ಆಪೇರು ಅಂಚ ಅವು ಫುಡ್ ಅಂಚೆ ಇಪ್ಪುಂಡು ಫುಡ್ ಸ್ಟೈಲ್ ಇಕ್ಲಿಗೆ ಟೈಮಿಂಗ್ಸ್ ಗೊತ್ತಾಪುಜಿ ಕೆಲವರು ಎಂಕ್ಲು ಬ್ಲೈಂಡ್ಸ್ ಡೌನ್ ಮಂತ ಬಿದೈ ಬಲ್ಪುನೆ ತೂಪುಜ ಆ ಗೂಡು ಡೇ ಇಪ್ಪುಡು AC ಹಿಂಸೆ ಆಪುಂಡು ಹೊರವರ ದಾಯ ಅವು ಒಂಚೂರು ಮೆಂಟಲ್ ಸ್ಟ್ರೆಂತ್ ಮಸ್ತ್ ಬೋಡು ಬೊಕ್ಕ ದಾದ ಇತ್ತಂಡಲ ಎಂಕ್ಲೆಗ್ ಒಂಜಿ ಈತು ಫೇಸ್ ತೂಪಾಂಡ ಎದುರು ಒಂಜಿ ಖುಷಿ ಆಪುಂಡು ಹೊಸ ಮನೆ ಇಂದು ತೂಯಿನ ಮೋನೆನೇ ತೂಪುನೆ ಇರ್ ಹೊಸ ಮೋನೆ ಎಕ್ಸ್ಪೆಕ್ಟ್ ಮಲ್ತೊಂತಾರೆ ಮಂತೋದಿ ಬಂದು ದಾದ ಕಾಣ್ಪ ಇಂಚಿನ ಮನ್ಪಡದ ಐತೆ ಬ್ಲೈಂಡ್ಸ್ ಡೌನ್ ಆದಿಪ್ಪುಂಡು ಅಲ್ಪನೆ ಇಪ್ಪರು
ದಾದ ಮತ ಮಲ್ತೊಂತಾರೆ ಎಪಿಸೋಡ್ 1 ಗಂಟೆ ಬರ್ಪುನತೆ ಐತ ನಟು ದಾದ ಮತ ಮಲ್ತೊಂತಾರೆ ಗೊಬ್ಬುನೆ ದಾದನ ಕಬಡ್ಡಿ ಗೊಬ್ಬುನೆ ಅಟ್ಟ ಮುಟ್ಟಗೆ ಬೊಕ ಎಂಗ್ಲೆ ಹೊರ ಆಪುಂಡಿ ಸ್ವಿಚ್ ಆಫ್ ಆಪುಂಡು ತಾರೆ ದಯಪಂಡ ಆಪುಜಿ ಟೈಮ್ ಪಾಸ್ ಆಪುಜಿ ನಮಕ್ ಅವು ಟಿವಿ ತೂನಾಗ ನಿಕ್ಲೆಗ್ 1-2 ಗಂಟೆ ತೋಪ ಬೇರೆ 24 ಗಂಟೆ ಇಂಕಲ್ ಅಲ್ಪ ಸರ್ವೈವ್ ಆಪುನಾಗ ದಾಯಿ ಇಂಚ ಮನ್ಪೆ ಅಂದ್ ಕೇಂಡಾರತ ಆ ಇಂಚ ದಾಯಿ ಮನ್ಪೆ ಪನ್ಪುನಕ್ಕೆ ಉತ್ತರ ಅಲ್ಪೆ ಪುಂಡು 24 hours ಇಪ್ಪುಂಡು ನಿಕ್ಲು 1 ಗಂಟೆ ತೂಪ ಅಂದ ಅವು ಕೆಲವರ ಸ್ಟ್ರೆಂತ್ ಮೈಂಡ್ ಸ್ಟ್ರೆಂತ್ ಜಾಸ್ತಿ ಬೋಡವು ಆ ವಿಚಾರಡ್ ಪೋನಾಗ ಅವು ನನ್ನೆಲ್ಲ ಕಾನ್ಫಿಡೆನ್ಸ್ ಜಾಸ್ತಿ ಆಗ ಕೇನೋಡೆ ಆಯ್ನ ಪ್ರಶ್ನೆ ಮೊಬೈಲ್ ಇಜ್ಜಂದ ಎಂಚೆತ್ತಾರೆ ಇಂಚ ಮಲ್ತೊಂದೆ ಎತ್ತನೆ ಅದೇ ಕರೆಕ್ಟ್ ಎಂಚೆತ್ತಾರೆ ಏ ಮೊಬೈಲ್ ಇಜ್ಜಂದ ಎಂಕ್ ಬಡಿ ದಿನ ಇಪ್ಪಲಿ ಮೊಬೈಲ್ ಬಿಡಂದೆ ಇಪ್ಪೇರ ಅಪ್ಪಜಿ ಎಂಚ ಕುಡರ ಅಲ್ಲೇ ಮೊಬೈಲ್ ಬಿಡ್ದು ಅತ್ತ ಅವು ಬಿಡುತ್ತೆ ಎಂಕ್ ಬಿಡುದಲ್ಲೇ ಅವು ದೇವರ್ ಸ್ಟೇಟ್ಮೆಂಟ್ ರಾಂಗ್ ಕೊರಿಯನ ಇಂಚಾದಿಪ್ಪನಾಗ ಮೊಬೈಲ್ ಕುಸಲ್ ಆತಿ ಚಾಲೆಂಜಿಂಗ್ ಇತ್ತಂಡು ಬಟ್ ಅವು ಪೋಯಿ ಬೊಕ್ಕ ಅಲ್ಪ ನಿಕ್ಲೆ ಅಡ್ಜಸ್ಟ್ ಆಪೇರಿ ಐಕ್ ಗೇಮ್ಸ್ ಆಕ್ಟಿವಿಟೀಸ್ ಬೊಕ್ಕ ಅಕ್ಲೆನ ಜನಕ್ಲೆನ ಯೋಚನೆ ಐಕೆ ಅಡ್ಜಸ್ಟ್ ಆದು ಹೋಗ್ತಾರೆ ಹೆಂಗ್ ಗೊತ್ತು ನೀರು ಮಸ್ತ್ ಬಿಸಿ ಇಲ್ಲಾರ ಒಂದ್ ಜಾತಿ ಪಾರ ಉಂಡು ಒಂದು ಗೊತ್ತುಂಡು ಒಂದ್ ಎಲ್ಲಿ ರಪರಪ ಮುಗಿಪೆ ಒಂದ್ ಜಾತಿ ಇತ್ತೆ ಪುನಃ ಫೈನಲಿಸ್ಟ್ ಬಗ್ಗೆ ಪನ್ಲೆ ತ್ರಿವಿಕ್ರಮ್ ಮಾಸ್ಟರ್ ಮೈಂಡ್ ಭವ್ಯ ಸ್ಟ್ರೆಂತ್ ಎನರ್ಜಿ ದೋಸ್ತ ಹನುಮಂತ ಹೃದಯದಲ್ಲಿ ಶ್ರೀಮಂತ ಸೂಪರ್ ಆಯ್ರದು ಬೊಕ್ಕ ಮೋಕ್ಷಿತ ಎಡ್ಡೆ ಪೊನ್ನು ಅಂಡ್ ಆಟದ ವಿಚಾರ ಬಂದಾಗ ಕೆಲವು ವ್ಯಕ್ತಿತ್ವ ಪನ್ಪುನೆ ಅವು ಎಂಕ್ ಇಷ್ಟ ಬೊಕ್ಕ ಪೂರ ಎಡ್ಡೆ ಪೊನ್ನು ರಜತ್ ಸ್ಟ್ರೈಟ್ ಫಾರ್ವರ್ಡ್ ದಾದ ಇತ್ತನಲ್ಲ ಕೊಟ್ಟ ಮಾತಿಗೆ ತಪ್ಪಲಾರದ ವ್ಯಕ್ತಿ ಇರ್ ಏತ್ ಜೋರ್ ಮಲ್ತಿತ್ತಾರ ಇಂಚ ಸತ್ಯದ ಇಂಕ ಅಂಚ ಮನ್ಪೆ ಅಂದ್ ಗೊತ್ತಿಜ್ಜಂಡಿ ಯಾನ್ ಅಂಚ ಪೋತಿನ ಹೇಳತ್ ಪೆತ್ತಲ ಎತ್ತಿಲಕ್ಕದಿತ್ತರಿ ಅಂಕಲ ಗೋಪ ಟಪ್ಪ ಕೊರಿ ಅಂಚ ಮನ್ಪನಾಗ ಅಂಚ ಆಂಡ್ ಗೊತ್ತಿಜ್ಜಂದೆ ಆಂಡ್ ಬಟ್ ರಜ್ಜನತ್ತ ಮನಸ್ಸಿಡಿತ್ತನೆ ಯಾನ್ ಅಂಚ ಮನ್ಪೆರ ಬಲ್ಲಿ ಆರೆಗ್ಲ ಅಂಚನ ಇತ್ತಾನೆ ಸೊ ಅಂಚ ದಿಪ್ಪನಾಗ ಸುದೀಪ್ ಸರ್ ಪಾತ್ರನಾಗ ಒಟ್ಟಿಗೆ ಕೂಡ್ಲೆ ಎಂಕ್ಲು ಫ್ರೆಂಡ್ಶಿಪ್ ಆಯ್ರ ಕಾರಣ ನಾವು ಉಗ್ರಂ ಮಂಜು ಭಯಂಕರ ಕ್ಲೆವರ್ ಬುದ್ಧಿವಂತಿಕೆ ಉಂಡು ಅಂಡ್ ಒಂಚೂರು ಸ್ಲೋ ಆಯರ್ ಅವೇ ಒಂಜಿ ಎಫೆಕ್ಟೆಡ್ ಉಂಡು ಫಸ್ಟ್ ಹಾಫ್ ಆರು ಗೆಲ್ಲುವ ಕ್ಯಾಂಡಿಡೇಟ್ ಒಂದು ಇತ್ತಾರು ಕಮ್ಮಿ ದಾಯಿಗ್ ಆರ್ನ ವಿಷಯ ಗೊತ್ತುಂಡತ್ ಆರು ಒಂಜಿ ಸ್ನೇಹ ಅಂದ್ ಪೋದು ಅಂಚ ಆಂಡ್ ಬಟ್ ಇತ್ತೆ ಸರಿ ಗೊಬ್ಬೊಂದುಲ್ಲೆ ತೂವೋಡು ಓಕೆ ಇತ್ತ ಕುಡಂಜುಂಡು ಸೋಷಿಯಲ್ ಮೀಡಿಯಾಡ್ ಅಲ್ಪ ರಾಮಾಯಣ ಒಂದು ಉಂಡು ಮೋಕ್ಷಿತ ಸೀತಾ ಹನುಮಂತ ತ್ರಿವಿಕ್ರಮ ರಾಮ ಪೂರಲ್ಲರಿಗೆ ಸೋಷಿಯಲ್ ಮೀಡಿಯಾಡ್ ಬರೋದಿಪ್ಪು ದಾದನ್ ಬರ ಅಂದ ಸೀತಾ ರಾಮ ಹನುಮಂತ ಮೋಕ್ಷಿತ ಬೊಕ್ಕ ತ್ರಿವಿಕ್ರಮ ಬೊಕ್ಕ ಹನುಮಂತೆ ತೂದಿ ಜಂಡೇರು ಇಂಚ ಇಂಚ ಬರೋಂದುಂಡು ಈ ಸೋಷಿಯಲ್ ಮೀಡಿಯಾ ಮೆಮೆನ್ಸ್ ತೀಯರವಲ್ಲ ಇರ್ನ ಬಗ್ಗೆ ಇತ್ತು ನಾವು ಸುಮಾರು ತೂತೆ ಅಂಡ್ ಇಂಕ ಅವು ಗೊತ್ತಿಜನ ಹನುಮಂತುಲ್ಲ ಎನ್ನಲ ಒಂಜಿ ಕೆಮಿಸ್ಟ್ರಿ ಆತು ವರ್ಕ್ ಆಪುಂಡು ಆತ್ ಲೈಕ್ ಮಂತೊಂದುಲ್ಲೆನೆಂದು ಸತ್ಯವರ್ಲೆ ಗೊತ್ತಿಜನ ಆತ್ ಲೈಕ್ ಮಲ್ತೊಂದು ಇತ್ತೇರಂದು ಗೊತ್ತಾಗ್ತದ ನಾನು ಈರು ಫೈನಲಿಸ್ಟ್ ಇತ್ತು ಬೇರೆ ನಾನು ಆತ ಗಮ್ಮತ್ ಮಲ್ತದ್ವೆ ಅವೇ ಎಂಕ್ಲೆಗೆ ಒಂದು ಕಾನ್ಫಿಡೆನ್ಸ್ ಅಂದಿಪ್ಪುಂಡ ಅವು ಎಂಕ್ಲೆಗ್ ಪಿದೈ ಎಂಚಿನ ನಡಪ್ ಒಂದಿಪ್ಪುಂಡು ಪಿದೈ ದಾದ ಒಂದಿಪ್ಪುಂಡು ಅವು ಪೂರ ಗೊತ್ತಿಪ್ಪಂದೆ ಎಂಕ್ಲು ಗೊಬ್ಬುನ ಅವೇ ಚಾಲೆಂಜ್ ಏತ್ ಮಿಸ್ ಮಲ್ತೊಂದುಲ್ಲ ಬಿಗ್ ಬಾಸ್ ದುಲೆ ಇಪ್ಪುನಾಗ ಪಿದೈದ ಊರು ಫ್ಯಾಮಿಲಿನ ಮಿಸ್ ಮಾಡ್ತಂತೆ ಇತ್ತ ಪಿದೈ ಬತ್ತಿ ಬೊಕ್ಕ ಬಿಗ್ ಬಾಸ್ ಇಲ್ಲದ ಮಹತ್ವ ಎಂಚಿನ ಅಂತ ಗೊತ್ತಾಗ್ತದೆ ಐನ್ ಮಿಸ್ ಮಾಡ್ತಂದ್ರೆ ನಾನೆಲ್ಲ ಇಲ್ಲಡೆ ಬೋತು ಜಾರು ಇಲ್ಲಡೆ ಪೋತೆ ಬರ್ತಾರ ಫಸ್ಟ್ ಬೆಂಗಳೂರು ಹೊಡೆದು ಕುಡ್ಲಾಗ ಬತ್ತೆತ್ತನಾಗ ಏತ್ ಖುಷಿ ಅಂತ ಫಸ್ಟ್ ಏಪಲ ಆತೆ ಎಂಗ್ಲ ದೇವರನ ಎಂಗ್ಲ ದೈವದ ನಾಡು ಈ ದೈವದ ನಾಡು ಬಸ್ಸಡು ಬಂದಾಗಲೇ ಕೈ ಮುಗಿಪೆ ಎಂಗ್ಲ ಊರಿಗೆ ಬತ್ತ ಅಂದ ಅವು ಸ್ಪೆಷಲ್ ಬೇತೆ ಪಿದೈದ ಊರುಡು ಬೇಲೆ ಮಂತಂದಿತ್ತಂಡಲ್ಲ ನಮ್ಮ ಊರುಡು ಇಪ್ಪನ ಖುಷಿ ಬೇತೆ ನಮ್ಮ ಊರುಡು ದಿನಗೂಲಿ ಮಂತದ ಬೇಲೆ ಮಂತಂಡಲ್ಲ ಆಯ್ತ ಒಂಜಿ ತೃಪ್ತಿ ಇಪ್ಪುಂಡು ಪರ ಊರುಡು IT ಕಂಪನಿ ಬೇಲೆ ಮಂತಂಡಲ್ಲ ಏತ್ ದುಡ್ಡು ಸಂಬಳ ಇತ್ತನಲ್ಲ ನಮ್ಮ ಊರುಡು ಬೆನ್ಪುನಂತ ಖುಷಿ ನಮ್ಮ ಊರದ ಜನಕ್ಲೆನೊಟ್ಟಿಗೆ ಇಪ್ಪನ ಖುಷಿ
ತಿಕ್ಕಂಡು. ಓಕೆ, ಬಿಗ್ ಬಾಸ್ದ ಲಾಸ್ಟ್ಗೆ ಬಂದಾಗ ಸುದೀಪ್ ಸರ್ ಕೊರಂಚಿತ್ತು ಒಂಜಿ ಹಗ್ಗದ ಬಗ್ಗೆ ಅದು ಬಂತಾರೆ ಭಾರಿ ಸೋಷಿಯಲ್ ಮೀಡಿಯಾದ ವೈರಲ್ ಆಯ್ನಂಚಿತ್ನ ಹಗ್ಗವು. ಸುದೀಪ್ ಸರ್ ಪಂಡ ಒಂಜಿ ಹಿಂಗ ದೇವರು ಇರ್ತಾನಲ್ಲಕ ಆರ್ ನಾವು ಕೊರ್ಪುನ ಸಲಹೆ ಆ ವ್ಯಕ್ತಿತ್ವ ಇಂಕ್ ಮಸ್ತ್ ಇಷ್ಟ. ಆ ವ್ಯಕ್ತಿತ್ವದ ಎದುರು ಉಂತುದು ಪಾತ್ರ ಆತ ಧೈರ್ಯ ಹೊಂದಿದ್ದಂಡೆ ಎಂಕ್ ಎಂಚಿನ ಪಾತ್ರನೆ ಬಂದಾಗ ಎಂಕ್ ಮನಸ್ಸು ಬರ್ತಾನೆ ಆರ್ ಹಗ್ ಮಂತಂದೆ ಇಪ್ಪುಗ ಅಂದ್ ಆ ಹಗ್ಗದ ಇಪ್ಪುನ ಫೀಲ್ ಎಂಕ್ ಬೇತೆ ಉಲ್ಲ ಇಜ್ಜ ಹಗ್ಗಡೆ ಅನ್ನು ಸುಮಾರು ಪಾತ್ರ ಇರ್ದೆ ಅಕ್ಲೆಗ್ಲ ಕೇಂದಿಪ್ಪುಂದಿ ಆನೆ ಅಂತಂದೆ. ಓಕೆ, ಖಾಲಿ ಧನರಾಜ್ ಆಚಾರಾದಿತ್ತಾರೆ ಅಥವಾ ನಮ್ಮ ಯೂಟ್ಯೂಬರ್ ಧನರಾಜ್ ಆಚಾರಾದಿತ್ತಾರೆ, ಕಾಮಿಡಿಯನ್ ಧನರಾಜ್ ಆಚಾರಾದಿತ್ತಾರೆ, ಇತ್ತ ಬಿಗ್ ಬಾಸ್ ಧನರಾಜ್ ಆಚಾರ ಆತಾರೆ. ಏತ್ ಡಿಫರೆನ್ಸ್ ಆಗ್ತದೆ ಲೈಫ್ ಅವ್ರಿಗೆ ಕ್ರಿಯೇಟಿವ್ ಬೊಕ್ಕ ಇತ್ತೆ ಎಂಚ ಪನ್ಪನ ಜನಕ್ಲೆ ಎಂಚ ಲೈಕ್ ಮಂತೋದಲ್ಲ ಇರ್ಪಂಡ ಬೇಗ 7 ಲಕ್ಷ ದುಡ್ಡು ಕೊಂಡಲ್ಲ ಸಾಲ ಕೊರಲಿ ವಾಪಸ್ ಕೊರ್ಪೆ ಅಂಚಿನ ವ್ಯಕ್ತಿ ಪನ್ಪನ ಒಂಜಿ ಪಾತ್ರ ಐಡಿಯಾ ಸಾಲ ಸಾಲ ಇತ್ತಲ್ಲ ಕೊರ್ಲಿ ನಾನು ವಾಪಸ್ ರಿಟರ್ನ್ ಅಂತ ಆತ ಎಡ್ಡೆ ಫ್ರೆಂಡ್ ನಿಕ್ಲೆಗೆ ಕೊರಲ್ಯಾ ಓಕೆ ಎಸ್ ಬಾರಿ ಖುಷಿ ಅನಿಸ್ತಾರೆ ಎಂಗ್ಲೋಟು ಪಾತ್ರನಿಗೆ ಒಂಜಿ ಪಾತ್ರಕ್ಕೆ ನೋಡಿ ತುಳುನಾಡದ ತೆನಸು, ತುಳುನಾಡದ ಪರಿಸರ, ತುಳುನಾಡದ ಜನಕುಲು ನಿಖಿಲ್ನ ಕೂಡು ಕುಟುಂಬ ಒಂದು ಪೂರ ಬಿಗ್ ಬಾಸ್ ಏತ್ ಹೆಲ್ಪ್ ಆಂಡ್ ಒಂದು ಪೂರ ಇರಗೆ ಏತ್ ಮೈನಸ್ ಲಾಂಡ್ ದಯಂದ ಕೂಡು ಕುಟುಂಬ ಅವ್ರು 17 ಜನ ಇರಗೆ ಜಗ ಚಿಕ್ಕೆಜ್ಜರು ಪ್ರಸಿದ್ಧಿ ಇಜ್ಜಿ ಅಲ್ಲಿ ಪ್ರಜ್ಞಾ ಲೆಪ್ಪನಾಗ ಬರ್ಪುಜರು ಇಂಚಿತ್ನ ಪೂರ ಮೂಮೆಂಟ್ ಇನ್ನೇನೊಂದು ಪಂಡದ್ದು ಬೊಕ್ಕ ನಮ್ಮ ಮೂವಿ ಇಂಡಿವಿಜುವಲ್ ಗೇಮ್ ಆದಿಪ್ಪುಂಡು ಈ ಇಲ್ಲಲಿಪ್ಪನಾಗ ಫ್ಯಾಮಿಲಿ ಸಪೋರ್ಟ್ ಜಾಸ್ತಿ ಇಪ್ಪುಂಡು ಇಂದಟ್ಟು ಯಾನು ಒರಿಯೇ ಇಪ್ಪೋಡು ಯಾನೇ ಯೋಚನೆ ಮನ್ಪೋಡು ಅವು ಒಂಚೂರು ಮಿಸ್ಲಿ ಅದ ಎಂಕ ಒಂಚೂರು ಕಾನ್ಫಿಡೆನ್ಸ್ ಲೆವೆಲ್ ಕಮ್ಮಿ ಆಯ್ರೆ ಕಾರಣನೇ ಅವು ಆ ಕೂಡು ಕುಟುಂಬಡ್ ಬೊಕ್ಕ ಎಂಕ್ಲೆನ ಕಲ್ಚರ್ಡ್ ಬುಡ್ಲೆ ಒಂದು ಬರ್ತನ ಇತ್ತೆ ನಿಖಲ್ ಕೂಡು ಕುಟುಂಬ ಬಂದಾಗ ಆ ಒಂಜಿ ಸಿಚುವೇಶನ್ ಫೇಸ್ ಮನ್ಪಂದೆ ಇಪ್ಪೋಡು ಮತ್ತು ನಾ ಎಕ್ಸಾಂಪಲ್ ಕೊರಲಿ ಈ ತುಳುನಾಡದ ಜನಕ್ಲು ಅಥವಾ ಎಂಕ್ಲೆ ಕರಾವಳಿದ ಬಾಗಡೆ ಆ ಪ್ರಾಮಾಣಿಕತೆ ಇಪ್ಪು ನಾವು ಅಂದ್ ದಯಪಂಡ ಎಂಕಲ್ ತಪ್ಪು ಮಂತಂಡ ಒತ್ತೊನ್ ಬಾ ಆ ಪ್ರಾಮಾಣಿಕತೆ ಇತ್ತನಿರ್ದಾದ ಪಿದೈದ ಊರ್ಲ ಕುಡ್ಲದಕ್ಲು ಬೋಡು ಊರ್ದಕ್ಲು ಬೋಡು ಅಕ್ಲು ನಿಯತ್ತಾದ ಬೇಲೆ ಮನ್ಪೇರು ಪನ್ಪನ ಒಂಜಿ ದಾದ ಪಾತ್ರ ಉಂಡು ಆ ನಿಟ್ಟಿಡು ಯಾನ್ ಬಿಗ್ ಬಾಸ್ ಬೋದು ಗೆಂದದೆ ಅಂದ. ಓಕೆ, ದೋಸ್ತನ ಮದ್ಮೆಗೆ ಏತ್ ರೆಡಿ ಆತಾರ ದೋಸ್ತೆ ಊರಿಗೆ ಬತ್ತಂದ್ರೆ ಎಂಚ ಪಾರ್ಟಿ ಅನ್ಕೋರು ದೋಸ್ತನ ಮದ್ಮೆಗೆ ಮಸ್ತ್ ಯಾನೇ ಕಾತೊಂದಿಲ್ಲೆ ಮದ್ವೆ ಆಪನ ಆಪುಂಡೆ ಅವು ಆ ಪೊನ್ನನೊಟ್ಟಿಗೆನೆ ಆಪುಂಡು ಗ್ಯಾರಂಟಿ ಆ ದೇವರನ್ನೆಲ್ಲ ಯಾನ್ ಅವೇ ನಟ್ಟದೆ ಟ್ರೋಫಿ ತಂದು ಆರು ಮಾಮಿನಿ ಇಲ್ಲಡೆ ಹೋದು ಮಾಮಿನ ಎದುರು ಕಪ್ಪುದಿದ್ದು ಒಟ್ಟಿಗೆ ಎಲ್ಲ ಬಿದಾರ್ದ ದೋಸ್ತ ಆತ ಹೋದು ಮದುವೆದ ಪ್ರಸ್ತಾಪ ಮಂತದ್ದು ಮದುವೆ ಮನ್ಪಾಡು ಇಲ್ಲ ಮಾಲಿಂಗೇಶ್ವರ ದೇವರ ಕೆನ್ನೆ ಈರು ವೆಜ್ ಆರು ನಾನ್ ವೆಜ್ ಆಡೆ ಬತ್ತಿ ಕುಡ್ಲಿ ಚಿಕನ್ ಮಟನ್ ಬೇರೆ ಎಂಚ ನಿಕ್ಲೆಗೆ ಒಂಜಿ ಫುಡ್ದ ಒಂಜಿ ಕಾಂಬಿನೇಷನ್ ಅವು ನಾನ್ ವೆಜ್ ಆತೆ ಐಟ್ ಆರು ನಾನು ಎನ್ನಡ ಪನ್ಪೇರು ನಾನ್ ವೆಜ್ ತಿನ್ನು ಅಂದ ಆರು ಪನ್ಪುನ ಒಂಜಿ ದೋಸ್ತಿದ ಪಾತೆರಡ್ ಐಲ್ಲ ತಿನ್ಕಾಂದ ಆಪುಂಡು ಬರೋ ತಿನ್ಪುಜಿ ಅನ್ನ. ಓಕೆ, ಥ್ಯಾಂಕ್ ಯು ಸರ್. ಎಂಕಲ್ನ ಊರ್ದಾರ ಅದು ಪ್ರಾಮಾಣಿಕತೆ ದೆರ್ತು ಬತ್ತಿನ ಚಿತ್ನ ತುಳುನಾಡದ ಪೆರ್ಮೆದ ಜವನ್ಯೆ ಪುತ್ತೂರ್ದ ಮುತ್ತು ಆಲ್ ದಿ ಬೆಸ್ಟ್ ಇರ್ನ ದುಂಬುದ ಭವಿಷ್ಯ ಬಿಗ್ ಬಾಸ್ ಲೆಕ್ಕನೆ ಶೈನಾಲೆ ನನಾತ್ ಇತ್ತೇನೆ ಕಮಿಟ್ಮೆಂಟ್ ಮಲ್ತೊಂದುಲ್ಲೆ ಮೂಲು ಲೇಟನ್ ಪಣೊಂದುಲ್ಲೆ ಒಂಜಿ ಕಮಿಟ್ಮೆಂಟ್ ಈ ಪೂರ ಇರ್ನ ಒಂಜಿ ಕಮಿಟ್ಮೆಂಟ್ ಎಲ್ಲ ಫೈನಲ್ ಆಯ್ ಬುಕ್ಕ ಎಂಕಲ್ನ ಸ್ಟುಡಿಯೋ ಬತ್ತ ಕುಲ್ದು ನೇರ ಪ್ರಸಾರ ಮಾತ ತುಳುನಾಡದ ಅಕಲ್ನೊಟ್ಟಿಗೂ ಪಾತೆರೋಡು. ಧನ್ಯವಾದ, ಥ್ಯಾಂಕ್ ಯು. ತುಳುನಾಡದ ನಮ್ಮ ಪುತ್ತೂರ್ದ ಮುತ್ತು ಧನರಾಜ್ ಆಚಾರ್ಯನ ಪಾತ್ರ ಬಾರಿ ಸೋಕುಡು ಪಾತೆರಿಯರು ಬಾರಿ ಮಸ್ತ್ ಖುಷಿ ಅಂಡ್ ದಯದ ಬಡ್ಡ ತುಳುಟ ಒಂಜಿ ಆತು ಪಾತೆರಿಯರು ಐತೊಟ್ಟಿಗೂ ದೋಸ್ತನ ಬಗ್ಗೆ ಪಾತೆರಿಯರು ಒಂಜಿ ಬಿಗ್ ಬಾಸ್ಗೆ ಎಂಟ್ರಿ ಆನಾಗ ಪುತ್ತೂರು ಮಹಾಲಿಂಗೇಶ್ವರನ ಪುದರ ಪಂಡದ ಎಂಟ್ರಿ ಆಯ್ನಾರು ಬತ್ತಿನ ಕೂಡ್ಲೆ ಪುತ್ತೂರು ಮಹಾಲಿಂಗೇಶ್ವರನ ಕ್ಷೇತ್ರ ಬತ್ತದು ಪುತ್ತೂರ್ದ ಮಹಾಲಿಂಗೇಶ್ವರ ಸ್ವಾಮಿನ ದರ್ಶನ ಮಲ್ತೀರು ಐತೊಟ್ಟಿಗೂ ಒಂಜಿ ಪ್ರಾರ್ಥನೆ ಮಲ್ದಿರು ದೋಸ್ತಾಗ ಮದ್ಮೆ ಆವುಡು ಆಯೆ ಎಣ್ಣಿನ ಚಿತ್ನ ಆಯನ ಹೃದಯಡಿಪುರನ ಚಿತ್ನ ಪೊನ್ನನೊಟ್ಟಿಗೆ ಮದ್ಮೆ ಆವುಡು ಪನ್ಪನ ಚಿತ್ನ ಒಂಜಿ ಪ್ರಾರ್ಥನೆ ಎಲ್ಲ ಮಲ್ತಿದ್ದಾರೆ ಐತೊಟ್ಟಿಗೂ ದೋಸ್ತನ ಮದ್ಮೆ ಪಂಡ ದೋಸ್ತೆ ಕಪ್ಪು ಗೆಲ್ಪುರು ಕಪ್ಪುನು ಪತ್ತೊಂದೇ ದೋಸ್ತನ ಮಾಮಿ ಇಲ್ಲಡೆ ಪೋಪುನಟ್ಟಿ ಯಾನ್ಲ ಪೋಪೆ ಅಂತ ಲೆಕ್ಕ ಪಾತಿರಿಯರು ಬಾರಿ ಖುಷಿ ಅಂಡ್ ಮಸ್ತ್ ವಿಷಯದ ಬಗ್ಗೆ ಪಾತಿರಿಯರು ಒಂಜಿ ಕುಟುಂಬ ಇತ್ತಿನ ಚಿತ್ನ ವ್ಯಕ್ತಿ ಒಂಜಿ ಕಾಮಿಡಿ ಮಲ್ತೊಂದಿತ್ತನಾರು ಬಿಗ್ ಬಾಸ್ ಬೋದು ಬಿಗ್ ಬಾಸ್ ಧನರಾಜ್ ಆಚಾರ್ಯ ಅರ್ನ ದುಂಬದ ಜೀವನ ಎಡ್ಡೆ ಆವಡಂದು ಪಣದು ಈ ವಿಶೇಷ ಸಂದರ್ಶನ ಮುಗಿತೊಂದುಲ್ಲ. ಧನ್ಯವಾದ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ.
It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್.